ಮಾಸ್ಟರ್ 1994 ಸೆಪ್ಟೆಂಬರ್ 14 ಪಳ್ಳಿ ಶಾಲೆಗೆ ಪಿಟಿ ಮಾಸ್ಟರ್ ಆದ ಬತ್ತದ ಇನ್ನೀಗ ಸುಮಾರು 21 ವರ್ಷ. ಒಂಜೇ ಶಾಲೆದ ಶಿಕ್ಷಣ ಸೇವೆ ಅಂಚನೆ ಶಾಲೆದ ಅಭಿವೃದ್ಧಿಗಾದ ಬೆಂದಿನಾರು. ಪಿಟಿ ಮಾಸ್ಟರ್ನ ಮಾರ್ಗದರ್ಶನರು ಅವೇತು ಜೋಕುಲು ಶಾಲೆ ಬೊಕ್ಕ ಪಳ್ಳಿದ ಊರುಗೂ ಪುದರಿನ ಕಂದೆರ. ನಮ್ಮ ಪೆರ್ಮೆದ ಆನಂದ ಮಾಸ್ಟರ್ ಕರಿನ ತಿಂಗಳು 31 ಸೇವಾ ನಿವೃತ್ತಿಯಾಯರು. ಮಾಸ್ಟರ್ನ ನನ್ನ ದುಂಬುದ ಜೀವನ ಸುಖಕರವಾದ ಇಪ್ಪಡು ಅಂಚನೆ ತುಳುನಾಡ ದೈವ ದೇವರಿನ ಆಶೀರ್ವಾದ ಆರ್ನಮಿದ್ದ ಏಪ ಕುಲ ಇಪ್ಪಡು.